ಹಾಯ್ ಗಾಯ್ಸ್, ಮತ್ತೆ ನಮಸ್ಕಾರ. ಯಾನಿಕ್ಲಿನ ಮೊಕ್ಕೆದ ಪ್ರಸಾದ್ ಬಿರುವ ಇದೊಂದು ಸ್ಪೆಷಲ್ ಬ್ಲಾಗ್. ಐಕೆ ಎಂಕಲ ಪೂರ ರೆಡಿ ಆತೇರು ಪೂರ ಡೈರೆಕ್ಟರ್ ಪೂರ. ಸೊ ಆರು ಪನ್ಪೇರಿ ನೀ ದೂರ ಪೋಪುನ ಅಂದ್ ಪೂರ. ಸೊ ಆರಡನೆ ಕೇನ್ಗ ದೂರ ಪೋಪುನ ಅಂದ್. ಓಕೆ, ಪೂರ ಜನ ರೆಡಿ ಆತ ಹೋಯ್ತೆ ಪನ್ಪೇರಿ ಎಂಕಲ್ನ ಡೈರೆಕ್ಟರ್ ಪಲ್ಲೆ ದೂರ ಪೋಪುನಿ. ಇನ್ನಿಗೆ ಒಂದುಲ್ಲ ನವನ ರಿಷಬ್ ಶೆಟ್ಟಿ ಮಲ್ದಿನ ಕಾಂತಾರ ಫಿಲಮ್ಗೆ ಅವನ ತುಳುನಾಡ ಸಂಸ್ಕೃತಿ ಧ್ವಜಪಾತಿರ್ಗೆ ಅದಿರೇ ಪಂದೆ ಎಡ್ಡೆ ಉಂಟು ಪೂರ ಮಸ್ತ್ ಮಸ್ತ್ ಜನ ತೋತು ಬರ ಎಡ್ಡೆ ರಿವ್ಯೂಸ್ ಪೂರ ಪಡೊಂದಿಲ್ಲ. ಸೊ ನಮ್ಮಲ್ಲ ಅಂತ ಬಿದ್ದಾಡ್ದೆ ಪೂರ ಒಟ್ಟಿಗೆ ಎರಡು ಸಂಘ ಒಟ್ಟು ಬೋದು ಒಂದು ಗಮ್ಮತ್ ಹಾಪುಂಟು ವರೆ ಗಾಲಿ ಹಾಕೊಂಡು. ಸೊ ಕಾಯಿಲಿ ಪೋಯಿ ಇಂಚ ನಮ್ಮಲ್ಲ ತೋದಿರು ತುಳುನಾಡ ಸಂಸ್ಕೃತಿ ಮತ್ತೆ ರೆಸ್ಪಾನ್ಸ್ ಬರೋ ಬೈತಂದು. ಜೈ ತುಳುನಾಡು. ಹೋಗುದಿಲ್ಲ ಅಂಜನೆ ಐಟ್ ಸಂಸ್ಕೃತಿ ತುಳುನಾಡದ ಬಾರಿ ಉಂಡಿಗೆ ಕಂಬಳ ತುಳುನಾಡದ ಕಂಬಳ ನೇಮ ಕೋಲ ಪೂರ ಉಂಡಿ ಮಾಡಿನ ಸಂಸ್ಕೃತಿನ ಒಂಜಿ ಕನ್ನಡ ಮೂವಿಡ್ ಒಂಜಿ ಎಡ್ಡೆ ರೀತಿ ಮಲ್ದೇರು ಇಂಟರ್ನ್ಯಾಷನಲ್ ಲೆವೆಲ್ಡ್ ರಿಷಬ್ ಶೆಟ್ರು ತೊಯ್ಪಾದೇರು ಐಟ್ ಕಂಬಳ ಬೊಕ ದೈವಾರಾಧನೆ ತೊಯ್ಪಾದೇರು ಓಕ ಮಸ್ತ್ ರೆಸ್ಪಾನ್ಸ್ ಪೂರ ಬೈತರು. ರಿವ್ಯೂ ಪೂರ ಎಡ್ಡೆ ಉಂಟು. ಎಂಕಲ ಪಿದಾಡ್ದ ಇನಿ ಎಂಕಲೆಗು ಪನ್ಪ ಎಂಚ ಉಂಟು ಅಂತ ಎಂಕಲ ಪನ್ಪ. ಓಕೆ, ಫೈನಲಿ ರೀಚ್ ಆಯ ಶಾರ್ಜಾ ಸಿಟಿ ಸೆಂಟರ್. ಆಲ್ರೆಡಿ ಲೇಟ್ ಅಂದು ಬಲ್ತೊಂದಿಲ್ಲ ಜವನ ಎಂಕಲ. ಎಂಚಾಂಡು ಇಂಟರ್ವಲ್ ಆಂಡ್ ಎಂಚಾಂಡು ಬಾರಿ ಕಾಮಿಡಿ ಫುಲ್ ಕಾಮಿಡಿ ಇತ್ತು. ಸೂಪರ್ ಇತ್ತು ಮೂವಿ ಮಾತ್ರ ಅದ್ದಾಡೆ ನನ್ನ ಇಂಟ್ರೆಸ್ಟಿಂಗ್ ಸ್ಟೋರೀಸ್ ಬರುಂಟು. ನವಿಂಟಿ ಪಾಟೀಲ್ ಪೂರ ಫುಲ್ ಕಾಮಿಡಿ ಉಂಡು. ಗಮ್ಮತ್ ಉಂಟು ಕಾಮಿಡಿ ಸೂಪರ್ ಉಂಟು ಮೂವಿ. ನೆಕ್ಸ್ಟ್ ತೂಕ ಎಂಚಾಂಡು ನನ್ನ ಪಾಪ್ಕಾರ್ನ್ ತಿಂದು ಅಲ್ಲ ಪಾಪ್ಕಾರ್ನ್ ಬರಲಿ ಒಂದು. ಓಕೆ, ಫೈನಲಿ ಕಾಂತಾರ ತೂದಾಡು ಸೂಪರ್ ಉಂಟು. ಮಾತೆಲ್ಲ ಥಿಯೇಟ್ರ್ ಹೋದು ತೂಲೆ ಸೂಪರ್ ಉಂಟು. ಅವರ ಬರ್ಕಂದ ಹೌದು ಸೂಪರ್ ಟೆಂಕ್ಲ ಬರ್ಪೇರಿ ಎಂಚಾಂದು ಸರ್ ನಾನು ತೂಕಂದ ಹಾಕೊಂಡು ತೂಕಂದ ಬರೋಡೊಂದು ಹಾಕೊಂಡು ಸರಿ ಮಲ್ಲೆ ಎಂಚಾಂದು ಮೂವಿ ಅಲ್ಟಿಮೇಟ್ ಅಂಚ ಮೂವಿ ಆಗ್ತದೆ ಸುಡಿರೇರು. ಮೂವಿದ ಏನ ಎಡಿಟಿಂಗ್ ಪೂರ ಸೂಪರ್ ಆಗ್ತದೆ. ಫೋಟೋಗ್ರಫಿ ಇಲ್ಲ ಭಾರಿ ಶೋಕ ಆಗ್ತದೆ. ರಿಷಬ್ ಶೆಟ್ಟಿ ಆಕ್ಟಿಂಗ್ ರಿಷಬ್ ಶೆಟ್ಟಿನ ಶೋಕ ಆಗ್ತದೆ ಪೂರ ಡಿಫ್ರೆಂಟ್ ಆಗಿ ಬಂದಿರೋದು. ಮಾತೆಲ್ಲ ಶಾರ್ಜಾ ದುಬೈ ಇಲ್ಲ ಥಿಯೇಟರ್ ಫುಲ್ ನಮ್ಮನ ತುಳುನಾಡು ತಗೊಳ್ಳು ಪೂರಗಳ ಅಲ್ಲಿ ಮಾತ್ರ ಫುಲ್ ಜನನೇ ಜನ. ಸೂಪರ್ ಆಗ್ತದೆ ಪೂರ ಕಂಬಳ ಕೋರ್ದಟ್ಟ ದೈವಾರ ಪೂರ ಸೂಪರ್ ಆಗ್ತದೆ. ಹೆಡ್ಡೆ ತೊಯ್ಪಾದೇರು ರಿಷಬ್ ಶೆಟ್ಟಿ ಟೀಮ್. ಮಾತಿರ್ಲ ಥಿಯೇಟ್ರಿಗೆ ಹೋದು ತೂಲೆ ಹೆಡ್ ಉಂಟು ಮೂವಿ. ಓಕೆ, ಆಡು ಪೂರ ತೂದಾಂಡು ಕಂಡಿರು ಪೂರ ಇಂಚ ರೆಸ್ಪಾನ್ಸ್ ಪೂರ ಕಂಡಿರು. ನನ್ನ ಒನಸು ಗೋಪ ಒನಸು ಅವ್ರ ದೂರ ಮಾರೆ ಓಯ್ ಫಿಲ್ಮ್ ರಾಂಡ್ ದೂರ ಹೋಗಿದ್ದಾನೆ. ಗಾಡಿ ಒಂಜಿ ನಾಡೊಂದಿಲ್ಲ ಓಲು ದುಬೈಡ್ ಗೊತ್ತಲ್ಲತ್ತೆ ಭಯಂಕರ ಓಲು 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 ನಾಡು ಗಾಡಿ. ಓ ಗುಂಟಾ ದೂರ ಅವ್ರಿ ನೆರೊಂದಿಲ್ಲ ಗಾಡಿ ಓಲೋದಿ ಗಾಡಿ ಅದು ಸಾಕಾದು ಫುಲ್ ಉಂಟಲ್ಲ ಅದು ನಾನು ಫುಲ್ ಉಂಟು ಸೂಪರ್ ಸೂಪರ್ ಅಣ್ಣ
ಅಣ್ಣವ್ರು ಬರ್ಕನ ಕೊಡುವರ ಬರ್ಕದ ಕೊಡುವರ ಬರೋದಿಲ್ಲ ಕಾಮಿಡಿ ಸೂಪರ್ ಸೂಪರ್ ಕಾಮಿಡಿಲಿ ಉಂಟು ನವಿಂಟಿ ಪಾಟೀಲ್ ಕೊಡೋಲ್ಲಿ ನವೀನ್ ಪಟೀಲ್ ಬೊಕ್ಕ ತಿರುಂಚಿನ ಸೂಪ್ ಬರೋದಿಲ್ಲ ಓಕೆ ಮಟನ್ ಕಡಾಯಿ ಪಾಂಟಲ್ ಮಾತ್ರ ಕಡಾಯಿ ಬರ್ತದೆ ರೈಸ್ ಬರ್ತದೆ ಪೂರ ಬೈದಲು ರೆಡಿ ಆಗ್ತಾರೆ ಉಂಟೆ ರೆಡಿ ಆಗ್ತದೆ ಕೊಟ್ಟಂಡ್ರೆ ಮುಳ್ಳೆರು ಸ್ಪೆಷಲ್ ಓಕೆ ಫೈನಲಿ ಎಡ್ಡೆ ಒನಸ್ಸು ಒಂಜಿ ತಿಕ್ಕನು ಮಾರೆ ಅದೇ ಯಾವ್ದು ಎಂತ ಒನಸ್ಸು ಬರ ಎಂಚಾಡು ಭಾರಿ ಲಾಯ್ಕ ಬಾರಿ ಒನಸ್ಸು ಬಾರಿ ಸೂಗಿತ್ತು ಮಟನ್ದ ಸೂಪರ್ ಇತ್ತು ಅಲ್ಲ ಕೊಡೋರಿಗೆ ಉಂಟಂದ ಆಪನ್ಗೆ ಎಲ್ಲ ಕಾಣದಕ್ಕದ ಒಟ್ಟಿ ಉಂಟು ಓಕೆ ಈ ಬ್ಲಾಗ್ ವೀಡಿಯೋಗೆ ಏನು ಮಾಡ್ತಂದಿಲ್ಲ ಏರ್ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಕಾಮೆಂಟ್ ಮಲ್ಪ್ಲೆ ಒಕ್ಕ ಎಂಗ್ಲ ಪ್ರಜ್ವಲ್ ಪ್ರೋ ಡೈರೆಕ್ಷನ್ ರೋಲೆಕ್ಸ್ ಕಮಿಂಗ್ ಸೂನ್ ಬರೋದುಂಡು ಅಡಬ್ಬೆ ಉಂಟಲ್ಲ ಅಲ್ಲ ಡೈಲಾಗ್ ಆಯ್ತಾ ಒಂಜಿ ಫೇಮಸ್ ಡೈಲಾಗ್ ಒಂಜಿ ಮನೊಂದುಲ್ಲ ಅಡಬ್ಬೆ ಅಂದ್ ಅವು ಫೇಮಸ್ ಡೈಲಾಗ್ ಕಾಂತಾರದ ಅಲ್ಲ ಮೂಲೋರಿ ಪನೊಂದಿಲ್ಲ ಅಡ್ಡಬ್ಬೆಗೆ ಕಾಡು ಪನೊಂದಿಲ್ಲ ಇದೆ ಪನ್ಲೆಂಬೆ ಇದೆ ಇತ್ತೆ ಪನ್ಪಿಚಾರು ಫೇಮಸ್ ಡೈಲಾಗ್ ಕಾಂತಾರದ ಅಡಬ್ಬೆ ಕಾಮಿಡಿ ಆಯ್ತು ಆಸರ ಇತ್ತೊಂದು ಎಕ್ಸ್ಪೀರಿಯನ್ಸ್ ಸೂಪರ ಉಂಟಾ ಲಾಯ್ಕಿತ್ತರಲ್ಲ ಉಡನ ಹೋಯ್ತಾ ತಿರ್ಗದು ಪೋಯ ಅಡಿಗೆ ಕ್ಲೈಮ್ಯಾಕ್ಸ್ ಸೂಪರ್ ಮಾತೆಲ್ಲ ಥಿಯೇಟರ್ ಬೋದು ತೂಲೆ ಸಪೋರ್ಟ್ ಮಲ್ಪ್ಲೆ ಸೂಪರ್ ಆಗ್ತದೆ ಮೂವಿ ಬಾಯ್ ಟೇಕ್ ಕೇರ್ ಸೋಲ್ಬೇಲು